ಹಾಯ್, ಹಲೋ, ನಮಸ್ತೆ. ನಾನು ನಿವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ, ಸುಸ್ವಾಗತ. ನಮ್ಮ ಈ ಬಂಟ್ವಾಳ ತಾಲೂಕು ಕೂರಿಯಾಳ ಗ್ರಾಮ ಮೂವಡು ಎಂಗಳ ನಾಗದೇವರಿಗೆ ನಾಗಪ್ಪನ ತಲ್ಪ ಪೇರ್ಮೈ ಪೆರ ಬೈದ. ಅಲ್ಪದೊಂಜಿ ಉಂದು ಬಾರಿ ಶೋಕುದ ಜೀವನ ಬರೊಲಿ. ಮಿತ್ತ್ ನೀರ್ ಜತ್ತ್‌ದ್ ಬರ್ಪುಂಡು. ಅಲ್ಪದ ಒಂಜಿ ಬೀದಿನಂಚಿನ ಬಾರಿ ಶೋಕುಡು ಕೋಟ್ಯಾನ್ ಕುಟುಂಬದಕ್ಲೆಗ್ ಒಂಜಿ ಬಾರಿ ಒಂಜಿ ಪುಣ್ಯ ಆತುಂಡು ದಾಯೆ ಪಂಡ ಜತ್ತ್ ಪೋಪಿನಂಚಿನ ನೀರುಡು ಒವಾ ಒಂಜಿಲ ಉಂದು ಕಲ್ಮಶ ಇಜ್ಜಿಗೆ, ಒಂಜಿ ಆತ್ ಪ್ಯೂರ್ ಆದ್ ಇಪ್ಪುಂಡು, ಆತ್ ಎಡ್ಡೆ ಇಪ್ಪುಂಡು ಪನ್ಪೆರ್. ದಾಯೆ ಪಂಡ ಎಂಕ್ ನಮಕ್ ಒಂಜಿ ನೀರ್ದ ವ್ಯವಸ್ಥೆ ಅಲ್ಪ ಅಲ್ಪ ಒಂಜಿ ನೀರ್ದ ವ್ಯವಸ್ಥೆ ಕೊರ್ಪಿನ ದಾದಿಗ್ ಬೀಜ ಉಂಡು. ಅಂಚನೆ ನಮಕ್ ಒಂಜಿ ಪುಣ್ಯ ಕೋಟ್ಯಾನ್. ಕೊಡರಿ ರಾಮದೇವೆರೆ ಕೊಡರಿ ಮೂಡಾಯಿ ಘಟ್ಟದ ಮಿತ್ತ್ ಉಂತುದು ಕೊಡರಿ ದಕ್ಕಿರಿ. ಆ ಕೊಡರಿ ಬೂರಿನಡಿ ಮುಟ್ಟ ತುಳುನಾಡು ಆಡು ಪಂಡದು ನಮ್ಮ ಪ್ರತೀತಿ. ನಾಗನೆಲೆ ಪಂಚವರ್ಣದ ಈ ನಾಡು ಮೂಡಾಯಿ ಘಟ್ಟದ ಬರಿರ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ, ಬಡಕಾಯಿ ಬರ್ಕೂರುರ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ಪಸರ್ದು ಉಂಡು. ಈ ಸತ್ಯ ಧರ್ಮದ ತುಳುನಾಡದ ಮಣ್ಣಿಡು ಒಂಜಿ ದಿಕ್ಕುಡು ನಾಗಬ್ರಹ್ಮೆರ್ನ ಬನಕುಲು, ಅಂಚನೆ ಪ್ರತಿ ಗ್ರಾಮಲುಡು ಗ್ರಾಮದೇವಿಯರ್ನ ದೇವಸ್ಥಾನ, ಗುಡಿ, ಗೋಪುರ, ಅಂಚನೆ ಕಾರ್ಣಿಕದ ದೈವಲೆನ ಸಾನ ಚಾವಡಿ ಕಟ್ಟದು ನೆಲೆ ಮಂತದ್ದು ಭಕ್ತಿಡಿ ನಮ್ಮೊಂದು ದೇವರಿಗೆ ಉತ್ಸವ ಬಲಿ, ಭೂತಲೆಗ್ ನೇಮ ಕೋಲ, ಅಗಿಲಿ ಪಂಚ ಪರ್ವ, ನಾಗದೇವರಿಗೆ ತನು ತಂಬಿಲ, ಅಶ್ಲೇಷ ಬಲಿ ಕಾಲ ಕಾಲುಗು ಕುರೊಂದು ಬತ್ತದು. ನಮ್ಮ ಹಿರಿಯಕರು ನಮ್ಮೊಂದು ಬತ್ತಿನ ಒಂಜಿ ಕಟ್ಟು ಪ್ರಕಾರ ನಮ್ಮ ಇನಿ ಬೆಳಕಾವೊಂದು ಪೋಂದಿಲ್ಲ. ಕಟ್ಟು ಪ್ರಕಾರ. ಅಂಚನೆ ಬಂದುಲ ಧನುಗುರುವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಇಪ್ಪಡು ಪಂಡುದು ನಿಕುಲ ಮೋಕೆಡ್ ಕೇನೊಂದುಲ್ಲೆ. ಮಾತೆರ್ಲ ಒಂಜಿ ಖುಷಿ ಖುಷಿಯಾದ್ ಪಾತೆರೊಂದುಲ್ಲೆರ್. ದುಂಬು ಬೇತೆನೆ ಇಂಚ ಇತ್ತುಂಡು ಈ ಪ್ಲೇಸ್. ಮಸ್ತ್ ಕಾಡ್ ಇತ್ತುಂಡು. ಬೊಕ್ಕ ಆಪಿಲ್ನ ಲೇಟ್ ಆದ್ ದುಂಬು ಒಂಜಿ ಎಂಕುಲು ದುಂಬು ಎಲ್ಲಿ ಇಪ್ಪುನಗ ಪೇರ್ಮೆ ಪೂರ ಪೂರ ಪೋವೊಂದಿಪ್ಪುನಗ ಎಂಚ ಪಂಡ ದುಂಬಾನಿ ಫಸ್ಟ್ ನಗರ ಪಂಚಮಿದ ದಿನತಾನಿ ಎಂಕ್ಲೆಗ್ ಆನಿ ಪೇರ್ಮೆ ಪೂರ ಇಪ್ಪೆದಿನಿ. ಐತ ಮನದಾನಿ ಎಂಕ್ಲೆಗ್ ಪೇರ್ಮೆ ಇಪ್ಪೆದಿನಿ. ಅವ್ಲ ಲೇಟ್ ಪಂಡ ಲೇಟು. ರಡ್ಡ್ ಪನ್ನಗ ಒಂಜಿ 4 ಗಂಟೆ, ಬಯ್ಯ 4 ಗಂಟೆ ಆಂಡ ಪೇರ್ಮೆ ಆನಗನೇ ಕತ್ತಲೆ ಕತ್ತಲೆ ಆವೊಂದಿತ್ತುಂಡು. ಐರ್ದ್ ಬೊಕ್ಕ ಪ್ರಸಾದ, ಐರ್ದ್ ಬೊಕ್ಕ ವನಸ್ ಆದ್ ಪೂರ ಬನ್ನಗ ಈತ್ ಲೇಟೋ ಲೇಟ್ ಆವೊಂದಿತ್ತುಂಡು. ಆಂಡ ಇತ್ತೆ ಬಾರಿ ಖುಷಿ ಖುಷಿಟ್ ಉಲ್ಲೆರ್. ಬೇಗ ಬೈದ ಒಂಬರೆಗ್ ನಮ ಅಲ್ಪನೆ ಉಲ್ಲ ನಾಗಮನದಲ್ಪ. ದಾಯೆ ಪಂಡ ನಮನ ದೈವಲೆನ ಪುನರ್ ಪ್ರತಿಷ್ಠೆ ಆದ್ ಅಲ್ಪ ಒಂಜಿ ಸಾನ ಪೂರ ಆದ್ ಬಾರಿ ಪೊರ್ಲಾತುಂಡು. ಕೋಟ್ಯಾನ್ ಫ್ಯಾಮಿಲಿದ ಒಂಜಿ ಏತ್ ಬಂಗಡ್ ಮಲ್ತ್ದೆರ್. ಆಂಡ ಒಂಜಿ ಮಲ್ತ್ದಿನಕ್ಕೆ ಒಂಜಿ ಸಾರ್ಥಕ ಅಂದ್ ದಾಯೆ ಪಂಡ ಆತ್ ಪೊರ್ಲಾತುಂಡು ನಮ್ಮ ಸಾನ ಆವಡ್, ಅಂಚನೆ ನಾಗಬನತ ಅಲ್ಪ ಆವಡ್ ಕಟ್ಟೆ ಒಂಜಿ ನಮನ ಒಂಜಿ ಪುಣ್ಯ ಅಂದ್ ಪನೊಲಿ. ಏತ್ ಬಂಗಡಾಂಡ ಮಲ್ಲೆಜ್ಜಿ. ಆಂಡ ಕೋಟ್ಯಾನ್ ಫ್ಯಾಮಿಲಿದಕ್ಲೆಗ್ ಆ ದೈವ ಎಡ್ಡೆ ಮನ್ಪುವೆರ್ ಪನ್ಪಿನ ಒಂಜಿ ನಂಬಿಕೆ ಎಂಕ್ಲೆಗ್ ದೀತ. ದಾಯೆ ಪಂಡ ಆತ್ ಪೊರ್ಲಾತುಂಡು. ಈತ್ ಶೋಕುಡು ಎಂಕ್ಲೆಗ್ ಉಂತೆರೆ ಮಾತೆರೆಗ್ಲ. ಬೊಕ್ಕ ಅಲ್ಲೆ ಕಟ್ಟೆ ಆತ್ ಪೊರ್ಲುಡು ಕಟ್ಟೆ ಆದ್ ಈತ್ ಒಂಜಿ ಒಂಜಿ ಶೋಕುಡು ಎಡ್ಡೆಡ್ ಒಂಜಿ ದೈವಲೆನ ಕೆಲಸ ಆವಡ್, ನಾಗದೈವನ ಕೆಲಸ ಪೊರ್ಲುಡು ಆವೊಂದುಂಡು ಕೆಲಸ. ಹಲೋ, ಹಾಯ್, ನಮಸ್ತೆ, ನಮಸ್ತೆ. ಚೂರು ಅಂಚಿ ಇಂಚಿ ಪೋದು ಬರ್ಕ. ದಾಯೆ ಪಂಡ ಭಟ್ರು ಬೈಚೆರ್. ಭಟ್ರು ಚೂರು ಬರಿಯರೆ ಪೊರ್ತುಂಡು. ಚೂರು ತುಕ. ಹಾಯ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪುಲೆವೇ. ಮೊಕುಲು ರಡ್ಡ್ ಜನ ಕಾಸ್ ಗೆನ್ಪುನೆಟ್ ಬಿಸಿ ಉಲ್ಲೆರ್. ನಮ್ಮ ತಂಬಿಲದ ಕಾಸ್. ಬೇಗಾರ್ಂಡ ಅಂದನ್ನ ಮತ್ತೆ ಕಾಡುಕುಲು ಜೋಕುಲು, ಎನ್ನ ಕಸಿನ್ ಸಿಸ್ಟರ್ನ ಜೋಕುಲು. ಹಾಯ್ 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 hi. ಪೂಜೆಗೆ ಬೈದಿನ ನಿಕುಲು? ಭಟ್ರು ಬೈಜರಾ? ನಾನಾಗೆ ಲೇಟ್ ಭಟ್ರ ದಾನ ಲೇಟ್ ಅಂದಿ ದಾನ ಲೇಟ್ ಫೋನ್ ಮಂತೇರಾ ಇಜ್ಜಿ. ಬಾಲೆ ಚೂರು ಮಿತ್ತ್ ಪೋದು ಬರ್ಕ. ಮಿತ್ತುರು ಅಂತ ನಮ್ಮ ಕುಟುಂಬದಕುಲು ಮಾತಾಡ್ತೊಂದೆರ್. ಮಿತ್ತ್ ಒಂಚೂರು ಪೋದು ಬರ್ಕ. ಮಿತ್ತ್ ಏರ್ಪುರ ಉಂತೊಂದೆರ್. ತೂದು ಬರ್ಕ ಅವಂದೆ. ನಮ್ಮ ರವಿಯನ್ನ ಒಂಜಿ ಚತೋಂದು ಬರೋಂದುಲ್ಲೆರ್. ಬಲನ್ನ ಬಲೆ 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 ಬಲೆ. ನಮ್ಮ. ಚೂರು ಮಿತ್ತು ಪೋಯಿ ಏರ್ ಪರವಲೇರ್ ತೂಕ ಏರ್ ಪರವಲೇರ್ ತೂಕ ಏರ್ ಪರವಲೇರ್ ತೂಕ ಏರ್ ಪರವಲೇರ್ ತೂಕ. ಪ್ಲೇಸ್ ಒಂಜಿ ಬಾರಿ ಶೋಕುಂಡು, ಬಾರಿ ಶೋಕುಂಡು, ಬಾರಿ ಶೋಕುಂಡು. ನಮನ ನಮನ ನಮನ. ಹಲೋ, ಹಾಯ್, ನಮಸ್ತೆ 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 ನಮಸ್ತೆ. ಮಾತೆರ್ಲ ಕಾತೊಂದುಲ್ಲೆರ್ ಭಟ್ರೆ, ತೆರ್ಲ ಕಾತೊಂದುಲ್ಲೆರ್ ಭಟ್ರೆ, ತೆರ್ಲ ಕಾತೊಂದುಲ್ಲೆರ್ ಭಟ್ರೆ. ಅಣ್ಣ ನಮಸ್ಕಾರ, ಅಣ್ಣ ನಮಸ್ಕಾರ. ಭಟ್ರು ವೈದ್ಯರತ್ತ ವೇಟಿಂಗ್ ಫಾರ್ ಭಟ್ರು. ಭಟ್ರು ವೈದ್ಯರಾ? ಬೇಗ ಬರ್ಬೇ ಅಂತೀರಿ ಇವಾಗ. ನೀವು ಸಬ್ಸ್ಕ್ರೈಬ್ ಮಾಡ್ದಾರ ಅದ? ಏರು ಮದುಮೆಗೆ? ಹಾ ಅವ್ ದಾದೆಪ್ಪುನ್ ಉದಾರ್ ದಾದಮ್ಮ. ಆಣ ಬೈಜರಾ ಬಟ್ರಿ? ಅವಳು ಚಾ ಉಂಡ ಪರ್ರೆಜ್ಜ. ಓ ದೇವ, ಪೂರ ಬಟ್ರೆಗ್ ಕಾತೊಂದುಲ್ಲೆರ್ ಬಲೆ. ಅಲ್ಪ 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 ಕುಲ್ದೆರ್. ಭಟ್ರು ಬೈದ್ಯೆರ್ ಇಂದ್ ಪೂರ ಕುಲೋಂದೆರ್. ಹಾಯ್. ಹಾಯ್. ಗೊಬ್ಬುಲವ ನಿಕುಲು ಸೋಕು ಬಟರ್ಲ ವೈದ್ಯರ ಎಡ್ಡೆ ನಿಕ್ಲಿ ದಾಗಿ ದಾಯ್ ಗೊಬ್ಬರ ಎಡ್ಡೆ ಆಪುಂಡತ. ಬಟ್ರ್ ಲೇಟ್ ಬರ ಅಡಿಗೆ. ಹ್ಮ್ ಮಗ ಮೂಜಿ ಮ್ಯಾಚ್ ಇತ್ತನದ ತೂತಾನೈ ಶ್ರೀಲಂಕಾದ? ಓ ಶ್ರೀಲಂಕಾದ ಆತನ ಮುರಾಣಿ ಮೂಜಿ ಮ್ಯಾಚ್. ನಿನ್ನ ವಿರಾಟ್ ಕೊಹ್ಲಿ ಮೂಜಿ ಸರ್ತಿಲ್ಲ ಹುಟ್ಟಿ ಬಗ. ಆರ್ ಸಿ ಬಿದ ಇಂಬೆ I P L ನಂದು. ಟಿ ಟ್ವೆಂಟಿ, ಟಿ ಟ್ವೆಂಟಿ ಅತ್ತು ಒನ್ ಡೇ. ಹೀರು ಬಟ್ರಿ ಅವನ ಬಟ್ರಿ ಕೊಂಚ ರಡ್ಡು ಬಿಡು ಹೊಡಿತೆ ಎಲ್ಲ ಜೋಕುಲ್ಡ ಕೇನ್ ನೋಡ್ತಾ ಲೇಟ್ ಹೋಯ್ದೀನಿ. ಬತ್ತರಿಗೆ ಎತ್ತ ಬಟ್ರು ಬಟ್ರು ಬತ್ತೀರಿ ಬಲಿ ಪುಲಿ. ಜವನರ ಜವನರ ಪತ್ತಲಿ ಯಾನ್ ವಿಡಿಯೋ ಅಲ್ಪ ದಾದಿ ಹೆಂಗ್ ಲಾಗ್ ಮಲ್ಪರಂಡತ ಟಿವಿ ನಿಕುಲು ಮೊಬೈಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಯೂಟ್ಯೂಬ್ ಹೋದು ಬೊಕ ನಿಕ್ಲೆ ನೆಟ್ ಕೋಟಿ ನೆಟ್ ಪಾಡುವೆ ನಿಕ್ಲೆ ಕದ. केशवाय स्वाहं, नारायणाय स्वाहं, माधवाय स्वाहं, गोविन्दाय नमः। ఓం కాళింగాయ నమః, ఓం ధృతరాక్షసాయ నమః, ఓం కపిలాయ నమః, ఓం గుళికాయ నమః, ఓం సర్పాయ నమః, ఓం శ్రీనాగాధిరాజాయ నమః, ఓం నమో సర్పేభ్యో ఏ చ పృథివీమనో ఏ అంతరిక్షదేవేభ్యో సర్పేభ్యో నమః. సర్పాదిత్యబలనందమాదినాగరాజాయ నమః. దేవదేవోత్తమాఖిలాండకోటి బ్రహ్మాండనాయక సర్పాదిత్యబలనందమాదినాగరాజాయ నమః. అష్టోత్తరపూజం సమర్పయామి. मंगलाम विष्णु भगवान मंगलम देवकी पुत्रं कृष्णाय वासुदेवाय नंदनाय नंदन गोपकुमाराय गोविंदाय नमो नमः। सर्पासुराय नमो नमः। महामंगलाधीराञ्जलं समर्पयामि। वीराञ्जलं आचमनीयां समर्पयामि। ॐ साधुभासाधुभाकर्मायज्ञदाचरमयां तत्सर्वं देव देवेशाग्रहणाराधनं परम् यत्रैव यत्रैव मनोमदयं तत्रैव तत्रैव तवस्वरूपं यत्रैव यत्रैव क्षरो ದೇವರು ಸಂತೋಷ ಸಂತೋಷ ಪಡ್ತು ನಮ್ಮ ದಾನ ಮಾತ ಶ್ರದ್ಧೆ ಭಕ್ತಿ ಪ್ರಾರ್ಥನೆ ಮಂತನು ದೇವರು ಸಂತೋಷ ಇದೆ. ಯಜಮಾನಸ್ಯ ಸಹಕುಟುಂಬ ಶ್ರೀ ಮಾತ ದೇವರು ಪೂರ್ಣಾನುಗ್ರಹ ಮತ್ತು ಕಾಪಾಡಿಕೊಡ್ದು ನಮ್ಮ ನಿತ್ಯಕಾಲಗಳ ಅಂದೇರ್ತಿಲ್ಲ ಕೊರಳುಡೆ ನಾಗದೇವನ ಆರಾಧನೆ ಮಾತ ಮಂತ್ರ ಯೋಗಾಪದ ಅನುಗ್ರಹ ಅಂತ ಕಾವಲು ಅಂಜನೆ ಆದಿತ್ಯಾದಿ ನವಗ್ರಹ ದೋಷ, ಕುಜ ರಾಹು, ರಾಹು ಬೃಹಸ್ಪತಿ ಸಂಧಿ ದೋಷ ಕಾಲೋಡು ಬುಟ್ಟಿ ಕಾಲೋಡು ಬರ್ಪುಂಚಿನ ನಾಗದೇವರನ ಕೋಪ ತಾಪೋದು ಕೂಡ ಲೋಪದೋಷ ಮಾತ ನಾಗದೇವರ ಮಾಡಿ ಪರಮಾರ್ಥಿಯನ್ನಂತೆ ಬರೆದು ಆದಿತ್ಯಾದಿ ನವಗ್ರಹ ಏಕಾದಶ ಸ್ಥಾನಕ್ಕೆ ನಿಮ್ಮಂತಿನ ಸೇವೆದ ಪುಣ್ಯದ ಫಲದವರ ಯಜಮಾನಸ್ಯ ಸಾಕುಟುಂಬ ಮಾತೆಲ್ಲ ದೇವರು ಉತ್ತಮ ಆಯುರಾರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಜೀವನ ಯೋಗ ಭಾಗ್ಯ ಅನುಗ್ರಹವಂತ ಕಾಪಾಡಿಕೊಂಡು ನಿಖಲ ಕರ್ತವ್ಯದ ಮಾತ ಪರಿಹಾರವಂತ ಮನಸ್ಸಿಷ್ಟಾರ್ಥ ಅನುಗ್ರಹ ಮಂತದೆ. ದೇವರ ಪಾದ ಆಯುಷ್ಯ ಪರ್ಯಂತರ ಶರೀರದ ಆರೋಗ್ಯ, ಮನಸ್ಸಿಗೆ ನೆಮ್ಮದಿ, ಅಂಜನೆ ದೀರ್ಘ ಆಯುಷ್ಯವಂತಿರ ದೀರ್ಘ ಸೌಭಾಗ್ಯವತಿಯಾದ ಅಂಜನೆ ಸಂತತಿ ಭಾಗ್ಯ, ವಿದ್ಯಾರ್ಜನ ಬುದ್ಧಿ ಉತ್ತಮವಾದ ಭವಿಷ್ಯತ್ತು ಮಾತ ದೇವರ ಅನುಗ್ರಹ ಮಂತದೆ. ಶುಭ ಕಾರ್ಯ ಮಾತ ಯೋಗಾಭಾಗ್ಯ ದೇವರ ಅನುಗ್ರಹ ಮಂತದೆ. ಅಂಜನೆ ನಿಧಿ ಸಂಪತ್ತಿನ ಮಾತ ದೇವರ ಅನುಗ್ರಹ ಮಂತೆ ಕಾಪಾಡಿಕೊಂಡು ಮಹಾತ ವಿಷಯ ನಾಗದೇವಿಯರು ಕುಟುಂಬ ಸಂಸಾರನು ಪುಣ್ಯಮದಾನಿ ಚಂದ್ರೇಂದ್ರ ಪೂರ್ಣ ಚೈತನ್ಯ ಭರಿತರಾದ ಬೆಳಗಮಿತ್ರ ಅಂಜನೆ ಕುಟುಂಬ ಸಂಸಾರ ಉತ್ತರೋತ್ತರ ಅಭಿವೃದ್ಧಿಯಾಪರಂಜಲಿ ಯೋಗ ಭಾಗ್ಯ ಆರಾಧನ ಮಂತ್ರ ಸರ್ಪಾಸುಗಳ ಅನಂತವಾದ ಶ್ರೀ ನಾಗದೇವರು ಮಾತೆಲ್ಲ ಎಡ್ಡೆ ಮಂತ್ರ ರಕ್ಷಣೆ ಮಂತ್ರ ಕಾಪಾಡಿಕೊಂಡೆಂದು ಪ್ರಸನ್ನ ಕರಡು ಭಗವಂತನ ಮಾತಿರಿತಂದು ಭಕ್ತಿಯನ್ನು ಪ್ರಾರ್ಥನೆ ಮಂತ್ರ. ॐ नमो वसुदेभ्यो येत प्रदवीमनं हेयन्तरिक्षदेवेभ्यो दत्तेभ्यो नमः। नमो भगवते कामरूपिणे महालाय नागाधिपतिवन्दाय नमः। कायेन वाचा मनसेन्द्रियैर्वा बुद्ध्यात्मना करोमि यद्यत्सकलं तस्मै श्रीमन्नारायण समर्पयामि, श्रीमन्नारायण समर्पयामि, श्रीमन्नारायण समर्पयामि। ಸರ್ಪಾಸ್ತುಕುಲ ಅನಂತವಾಸಿಗೆ ನಾಗದುರ್ಗಂದೇವರ ಪಾದಾಂಕ ಗೋವಿಂದಾನಿ ಗೋವಿಂದ ಮಹಾಮಂಡಲೀರಾ ಮನಸಾ ವಿಶ್ವ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಕೈ ಕಾಲು ಬರ್ತದೆ ಮಾಡಿದೆ ಒಂದು ಕಟ್ಟೆಗೊಂದು ಸುತ್ತು ಬರ್ತದೆ ಅಡ್ಡ ಬರೋದು. ಗಾನಿ ಗಾನಿ ಪಾಪೋಹಂ ಪಾಪಕರ್ಮಾಣಂ ಪಾಪಾತ್ಮಭವಾಂ ತ್ರಾಹಿಮಾಂ ಕೃಪಾಯ ಶರಣಾಗತ. ಸಬ್ಸ್ಕ್ರೈಬ್ ಬಂತಲ್ಲ. ಕೇಶವಾಯ ನಾರಾಯಣ ಮಾಧವಾಯ ಸ್ವಾಹ. ಪ್ರಸಾದ ಪ್ರಸಾದ ಮಾತ ಕಣ್ಣಾರೆ ಪ್ರಿಯರ ಅತನ ಜನ್ಮ ಜನ್ಮಾಂತರದ ಕರ್ಮ ಬಂಧನ ಮಾತ ಬಿಡುಗಡೆಯಾದ ಏರು ಬಾಣ ಆಯುಷ್ಯ ಪರ್ಯಂತ ಶರೀರದ ಆರೋಗ್ಯ, ಮನಸ್ಸು ನೆಮ್ಮದಿ. ಶ್ರಾವಣ ಶುಕ್ಲ ಪಕ್ಷ ನಾಗರ ಪಂಚಮದ ಪುಣ್ಯವರ ಕಾರಡು ನಾಗಾರಾಧನೆ ಮಾತ ಮಂತ್ರಿಮಾನ ಇಂಚಿನ ಮಾತ ಪುಣ್ಯ ಫಲಕ್ಕೆ ಅನುಗ್ರಹ ಮಂತ್ರ ಅಂಚಿನ ಮಾತ ಅನಂತ ಅನಂತವಾದ ಪುಣ್ಯ ಫಲಕ್ಕೆ ನಾಗದೇವಿ ಕೋಟ್ಯಾನ್ ಕುಟುಂಬಕ್ಕೆ ಯಜಮಾನಕ್ಕೆ ಕುಟುಂಬದ ಅನುಗ್ರಹ ಮಂತ್ರ ನಾಗದೇವಿಯರು ರಕ್ಷಣೆ ಮಂತ್ರ ಕಾಪಾಡುದು. ಸರ್ಪಾಸ ಅಂತವಾದ ನಾಗರಾಜ ದೇವತಾ ಅನುಗ್ರಹ ಪುಣ್ಯ ಪ್ರಸಾದ. ಗಮ್ಮತ್ತಾ? ಏರ್ ಮಾರೆ ಅಲ್ಲ ಬಲಿಪುನಿ. ಹಾಯ್. ಏರಿ ಜವಾನಿ. ಆಣ ಕಟ್ಟು ಕಟ್ಟಿಯಾರ ಓಕೆ ಆಣತ್ತ ಪೂರ ಗಂಟ್ರಿ ಕಟ್ಟದು. ಸೊಲ್ಮೆಲು ಮಾತ ಬಂದುಲೆಗ್ಲ ಬೀಡು ತೂಯಿನಂಚಿನ ಮಾತ ಬಂದುಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಸಂದಾವಂತು, ಸೊಲ್ಮೆಲು ಸಂದಾವಂತು. ಆ ಅಪ್ಪೆ ದುರ್ಗಾಂಬಿಕೆಲ ಅಂಚನೆ ಮಾತಾ ದೈವ ದೇವಿರ್ಲ ಅಂಚನೆ ನಾಗದೇವಿರು ಎಡ್ಡೆ ಮನ್ಪಡ್ ಪಂಡುದು ತನುಬಿರುವ ತುಳು ಯೂಟ್ಯೂಬ್ ಚಾನಲ್ದ ಪರವಾದ ಮೋಕೆದ ಆರೈಕೆ.